ಹಲ್ವ ರೆಡಿ ಆಂಡ್ ಗೈಸ್ತಲೆ. ಈತ ಮಲ್ಲ ಒಂಜಿ ಕಿರೆಂಗಿಡ್ ಈತ ಹಲ್ವ ಆಂಡ್ ಗೈಸ್ತಲೆ. ಬೊಕ್ಕ ನಿಕ್ಲ ಪಾಕ ಮಲ್ಪುನ ಅಂಚನೆ ಚಕ್ ಮಲ್ತುನುಂಡು ಏತ್ ನಿಕ್ಲೆ ಚೀಪೆ ಬೋಡು ತೂದು ಟೆಸ್ಟ್ ಮಲ್ತೊಡು ಆಪುಂಡು. ಪಂಡ ಯಾನ್ ಒಂಜಿ ಕಿರೆಂಗಿದ ಮಲ್ದಿನತ ಗೈಸ್. ಅಂಚ ಇತ್ತೆ ಒಂತೆ ಮಲ್ದೆ. ನನ್ನ ಹಸ್ಬೆಂಡ್ ಬತ್ತಕ ಎಂಕ್ ಕಡಿಮೆ ಆಂಡ್ ಗಲಾಟೆ ಚರ್ಚೆಲ ಆಪುನಿಲ್ಲಡ. ಐಕ್ಕೋಸ್ಕರ ಒಂತೆನೆ ಮಲ್ತಿನ. ಎಂಚ ಬರ್ಪುಂಡು ತುಕ್ಕಂದ್ ಸುಪ್ಪ ಎಂಕ್ ಸೂಪರ್ ಆಂಡ್. ಪಂಡ ಯಾನ ಮಸ್ತ್ ದುಂಬುಲ ಟ್ರೈ ಮಲ್ತಿತ್ತೆ ಲಾಯ್ಕ್ ಬೈದ್. ಏ ಏತ್ ಶೋಕ್ ಬೈದಿನ ಬಂಡದು ಏನು ಗೊತ್ತಂಡೆ ಕಿರಿಂಗ್ ದಂದು ಚೂರ್ಲ ಗೊತ್ತಾಪುಜಿ. ನಿಕ್ಲೋಲ ಕಿರಿಂಗ್ ಕೊನತ್ನಪ ಇಂಚ ಟ್ರೈ ಮಲ್ಪುಲೆ. ಟ್ರೈ ಮಲ್ತಕ ಇಂಕ್ಲ ತೆರಿಪಲಿ. ಒಂಜಿ ಕಿರಿಂಗ್ಲ ಈತಾಂಡ್ ಗೈಸ್. ಹಾಯ್ ಗೈಸ್, ಎಂಚುಲ್ಲರು? ಇನಿ ಕಿರೆಂಗ್ದ ಹಲ್ವ ಮಲ್ಪುಗ. ಮಸ್ತ್ ಈಸಿ ಉಂಡು. ಒಂಜಿ 20 ನಿಮಿಷಡೆ ಹಲ್ವ ಮಲ್ಪೊಲಿ. ಬೇಯ್ಪದ್ ಪೂರ ರೆಡಿ ಮಲ್ತೀತೆ ಗೈಸ್. ಸಿಪ್ಪೆ ದೆತ್ತುದು ಕಟ್ ಮಲ್ತುದು ಮಿಕ್ಸ್ ಜಾರ್ಡ್ ಪಾಡ್ದಿತ್ತೆ. ಐನ್ ಗ್ರೈಂಡ್ ಮಲ್ಪೊಡಿತ್ತೆ. ನೈಸ್ ಇಪ್ಪೊಡು ಗ್ರೈಂಡ್. ಬೊಕ ತರಿ ತರಿ ಇಪ್ಪರೆ ಬಲ್ಲಿ, ಬೊಕ ಗಂಟು ಗಂಟು ಇಪ್ಪರೆ ಅಲ್ಲಿ. ಐಕ್ ದಾದ ಮಾತ ಬೋಡು ಪಂಡ ಬೆಲ್ಲ, ತುಪ್ಪ, ಪೇರು, ಕಿರೆಂಗ್ ಇತ್ತುಂಡ ಯಾವು. ಯಾನ್ ರಡ್ಡ್ ಪೀಸ್ ಕಿರೆಂಗ್ ದೆತ್ತೊಂದೆ ಗೈಸ್. ಇತ್ತೆ ಮಿಕ್ಸ್ ಗ್ರೈಂಡ್ ಮಲ್ಪುಗ. ಶೋಕ್ ಮಲ್ತ್ ನೈಸ್ ಮಲ್ತುದು ಪಾಡೊನ್ಗ. ಚೂರ್ಲ ತರಿ ತರಿ ಇಪ್ಪರಲ್ಲಿ, ನೈಸ್ ಗ್ರೈಂಡ್ ಮಲ್ಪೊಡು. ನೀರು ಪೂರ ಪಾಡ್ರೆ ದಾಲ. ಜೋಕುಲು ಪೂರ ಕೆರೆಂಗ್ ತಿಂತ ಜನ ಇಂಚ ಮಲ್ತ್ ಕೊರ್ನ ಉಂಡು ಹಲ್ವ, ಕೆರೆಂಗದ ಹಲ್ವ. ಬಾರಿ ಸೂಪರ್ ಆಪುಂಡು ಗೈಸ್. ಟ್ರೈ ಮಲ್ತ್ ಟ್ರೈ ಮಲ್ಪುಲಿ. ಕಿರೆಂಗದ ಹಲ್ವ, ಕಿರೆಂಗದ ಪೋಡಿ ಮಲ್ಪುವೆರ್, ಕಿರೆಂಗದ ಬಾಜಿ ಬಾರಿ ಸೂಪರ್ ಆಪುಂಡು. ಇಲ್ಲಿ ರೆಡಿ ಆಂಡ್ ಪಾಡ್ದು. ರಡ್ಡ್ ಪೀಸ್ ಕಿನ್ನಿ ಕಿನ್ನಿ ಪೀಸ್ ದ ಯಾನ್ ಇನಿ ಹಲ್ವ ಮಲ್ಪುನ ಕೆರೆಂಗದ. ಬೇಯ್ಪಾನ ಪೂರ ತೋಜಾದಿಜಿ. ಕುಕ್ಕರ್ ಅಂಡ ಒಂಜಿ ವಿಸಿಲ್ ಉಂಡು ಕೆರೆಂಗ್ ಬೇಯ್ಯರ. ಜಾಸ್ತಿ ವಿಸಿಲ್ ಪಾಡೊಡು ಇಜ್ಜಿ. ನನ ದಾದ ಮಾತ ಆವೊಡು ತುಕ ಗೈಸ್. ಒಂಜಿ ಬನಲೆ ದೀದ್ ಐಕೊಂತೆ ಬೆಲ್ಲ ಪಾಡ್ಯ. ಈ ಕಪ್ಪುಡು ಅರ್ಧ ಕಪ್ಪುದ ತೊಂದೆ ಬೆಲ್ಲ. ಅಂಚನೆ ಪೇರ್ಲ ಬೋಡು, ಪೇರ್ ರೆಡಿ ಮಲ್ತಿತ್ತೆ. ಅವು ಲಾಯ್ಕಿತ್ತೆ ಪಾಕ ಆವೊಡು ಇಜ್ಜಿ. ನಿಕ್ಲ ಬೋಡ ರುಚಿಕ್ ತಕ್ಕತ್ತವೆ. ನಿಕ್ಲೆಗ್ ಏತ್ ದೆತ್ತೊಂದಾರ ಕಿರೆಂಗ್ ಕಮ್ಮಿ ತೋಜುಂಡ ಬೊಕ್ಕ ಪಾಡೊಲಿ. ಪಾಕ ಬರೋಡು ಇಜ್ಜಿ. ಫುಲ್ ಒಂತೆ ಗಟ್ಟಿ ಅಂಡ ಯಾವ. ಒಂತೆ ಕಡಿಮೆ ತೋಜುಂಡು, ಕೂಡ ಚೂರು ಪಾಡುವೆ. ಯಾನ್ ಅಂಗನವಾಡಿ ಶಾಲೆಡ್ ಪುಡ್ಡು ತಿಕ್ಕುಂಡತ ಅವೇ ಬೆಲ್ಲಂ ಪಾಡ್ನಿ. ಅಂಚ ಕಪ್ಪು ಕಲರ್ ತೋಜೊಂದುಂಡು. ಪಾಕ ಬರೋಡು ಇಜ್ಜಿ, ಗಟ್ಟಿ ಅಂಡ ಯಾವು. ಲೋ ಫ್ಲೇಮ್ ದೀಕ, ಫಾಸ್ಟ್ ಬೊರ್ಚ್ ಗ್ಯಾಸ್. ಅಂಚದಂತೆ ಇಂಚ ಕಪ್ಪು ಕಲರ್ ತೋಜೊಂದುಂಡು. ಮಸ್ತ್ ಎಡ್ಡೆ ಆತ. ಅಂಗನವಾಡಿ ತಿಕ್ಕಿನಿ ಬೆಲ್ಲ ಪೂರ ವೇಸ್ಟ್ ಮಲ್ಪರ ಬಲ್ಲಿ. ಜೋಕ್ಲೆ ದಾದಂಡಲ ಮಲ್ತ್ ಕೊರೊಡು ಫುಡ್ ಅಂಚನೆ. ಕೈ ಬುಡ ಅಂದೆ ತಿರ್ಗ ತಿರ್ಗ ಒಂದಿತ್ತುಂಡ ಅಂಡ್. ಮಸ್ತ್ ಸುಲಭ ಉಂಡು, ಕಷ್ಟ ಇಜ್ಜಿ. ಮಂಡ ಪಾಕ ಬತ್ ಪಾಕ ಬರೋಡೊಂದು ಪೂರ ದಾಲ ಇಜ್ಜಿ. ಪಾಕ ಬರೋಡು ಸುಮಾರು ಮಸ್ತ್ ಪೊರ್ತು ಟೈಮ್ ದೆತ್ತುಂಡು. ಒಂದು 10-20 ನಿಮಿಷ ನಮಕ್ ಹಲ್ವ ರೆಡಿ ಆಪುಂಡು. ಏರೆ ಗೊತ್ತಿ ಜನಕ್ಲೆಗ್ಲ ಟ್ರೈ ಮಲ್ಪೊಲಿ. ಇಂದಲ ಬಂಗ ಇಜ್ಜಿ. ಜೋಕ್ಲು ಪೂರ ಮಲ್ತ್ ಕೊರ್ನ ಮಸ್ತ್ ಎಡ್ಡೆ ಅತಿ. ತಿರ್ಗ ಒಂದು ಇತ್ಲಕ್ಕನೆ ಅಪ್ಪ ಗಟ್ಟಿ ಗಟ್ಟಿ ಆವೊಂದು ಬರ್ಪುಂಡು. ಗಟ್ಟಿ ಆವೊಂದು ಬತ್ತುಂಡು. ಮೂಲು ನಮ್ಮ ಮಿಕ್ಸ್ ಗ್ರೈಂಡ್ ಮಲ್ತಿತ್ತಿನ ಪಾಡುಗ. ನಾನು ಇಜ್ಜಿ, ನಾನು ಇಜ್ಜಿ. ಈ ಅಂಗನೆ ಬಡಿ ಪೋ ಅಪ್ಪ ಕೊರ್ಪೆರವಲ್ಲ ಅಂಗನವಾಡಿ ಪೋಂಡ ಮಿಕ್ಸ್ ಮಂತು ನೋಡು. ಎನ್ನ ಮಗ ವೀಡಿಯೋ ಮಲ್ತಿನಾಗ ಒಂಜೊಂಜಿ ನೆನಪಾಪುಂಡು. ಅಂಚ ಆಯನ ಕಡೆ ಎಟ್ಲ ತೂವೊನೊಡು ಆಪುಂಡು. ಇಂಚ ಸೋಕ್ ಮಲ್ತ್ ಮಿಕ್ಸ್ ಮಲ್ತೊನ್ಗ. ಚೂರ್ಲ ಗಂಟು ಇಪ್ಪರೆ ಬಲ್ಲಿ. ಶೋಕ್ ಮಲ್ತೆ ಇಂಚ ರೆಡಿ ಮಲ್ತೆ ನಾನು. ಲೋ ಫ್ಲೇಮ್ ದಿಯೋ ನೋಡು ಅಲ್ವ ಮಲ್ಪನಾಗ ಇಪ್ಪಲ್ಲ ಫಾಸ್ಟ್ ದಿಯರ ಬಲ್ಲಿ ಅವು ಕರಂಚುನ ಚಾನ್ಸ್ಲುಂಡು. ಗಮನ ಒಂಜಿ ಕಡೆ ಗ್ಯಾಸ್ಗ್ಲ ಬೋಡು ಎನ್ನ ಮಗನೆಲ್ಲ ತೂವೊಂದು ಇಪ್ಪೊಡಾಪುಂಡು. ಒಂಜೊಂಜೆ ನೆನಪಾಪುಂಡು ಅವು ಕೊರ್ಲೆ ಅಮ್ಮ ಒಂದು ಕೊರ್ಲೆ ಎಂದೇನು ದೆತ್ತೊಂದು ಬರೊಂದಿಪ್ಪಿ. ಗಟ್ಟಿ ಆಯಿನ ಬೊಕ್ಕ ಗಟ್ಟಿ ಆವೊಂದು ಬರ್ಪುಂಡತೆ ಗೈಸ್. ಅಪಗ ಪೇರ್ ಪಾಡೊಡು. ಪೇರ್ ಪಾಂಡ ಬೊಕ್ಕಲ ಟೇಸ್ಟ್ ಜಾಸ್ತಿ ಇಪ್ಪುಂಡತೆ, ಐಕ್ಕೋಸ್ಕರ ಪೇರ್ ಪಾಡ್ನು. ದ್ರಾಕ್ಷಿ ಗೋಡಂಬಿಲ ಪಾಡೊಲಿ, ಪಾಡ್ಜನಲ ಸೂಪರ್ ಆಪುಂಡು. ಮಂಡ ಇಲ್ಲಡೆ ಕೊಡೆ ಹಸ್ಬೆಂಡ್ ಕಿರಿಂಗ್ ಪನತಿತ್ತೆರಂಚ ಅಲ್ಲೋ ಮಲ್ಪಗ ಅಂದ್ ಡಿಸೈಡ್ ಮಲ್ತೆ. ಕಿನ್ನಿ ಕಿನ್ನಿ ಜೋಕ್ಲೆ ತಿನರಲ್ಲ ಆಪುಜತೆ. ಮಿಕ್ಸ್ ಮಲ್ತೊಂದಿಪ್ಪೊಡು. ದಾದ ಮಲ್ಪೋ ಬಾಬಾ ಬೊಟ್ಟೊಡ್ಚಿ. ಗಂಟು ಗಂಟು ಇತ್ತಂಡ ಒರ ಅಂಚ ಮಿಕ್ಸ್ ಮಲ್ತೊಂದಿತ್ತಿನಾಂಡ್. ಕೆಲವೊಂದು ಸರ್ತಿ ಮಿಕ್ಸ್ಡ್ ಗ್ರೈಂಡ್ ಆಪುಜಿ ಶೋಕ್ ಮಲ್ತಂಡ ಗಂಟು ಗಂಟು ಒರಿಂಡು. ಏತ್ ಲೋ ಫ್ಲೇಮ್ ಆಪುಂಡು ಆತ್ ಲೋ ಫ್ಲೇಮ್ ದಿಯೋಡು. ರಟ್ಟುನ ಚಾನ್ಸ್ ಉಂಡು, ದವೆಂಡ ಜಾಗ್ರತೆ ಮಲ್ತದ ಗ್ಯಾಸ್ ಸ್ವಲ್ಪ ಇಪ್ಪಲ. ಮತ್ತೆ ಪೇರು ಪಾಡುಗ. ಪೇರು ಪಾಡ್ಗ. ಪೇರ್ಲ ನೆಟ್ಟು ಒಂತದೆ ತೊಂದೆ. ಜಾಸ್ತಿ ಕಿರಿಂಗ್ ದೆತ್ತರ್ನ ಜಾಸ್ತಿ ಪಾಡಾಪುಂಡು. ಇದನ್ನ ಒಂತೆ ಆವುಂಡು. ಪೇರು ಪಾಡ್ದನ ಕಲರ್ ಪೂರ ಚೇಂಜ್ ಆಪುಂಡು. ಉಂದಿತ್ತೆ ಗಟ್ಟಿ ಆವಡು ತುಪ್ಪ ಪಾಡಂಡ ಕೈ ಬುಡಂದೆ ಮಿಕ್ಸ್ ಮಲ್ತೊಂದು ಬೋಡು. ಕಲರ್ ಪೂರ ಚೇಂಜ್ ಆಂಡ್ ಚೇಂಜ್ ಆವೊಂದು ಬರ್ಪುಂಡತೆ. ಗಟ್ಟಿ ಆವೊಂದು ಬನ್ನಗ ತುಪ್ಪ ಪಾಂಡೆ ದುಂಬು ತುಪ್ಪ ಪಾಡೊಡು ನಿಜ್ಜಿ ಮಿಕ್ಸ್ ಮಲ್ತೊಂದು ಬೋಡಾತೆ. ಒಂಜಿ 10-20 ನಿಮಿಷ ದೆತ್ತೊಂಡು ಗಟ್ಟಿ ಆವಡಂಡ ಮಿಕ್ಸ್ ಮಲ್ತೊಂದು ಬೋಡು ಗಟ್ಟಿ ಆನೇಟ. ಮತ್ತೆ ಒಂಜಿ ಸ್ಪೂನ್ ದಾತು ತುಪ್ಪ, ಒಂಜಿ 2 ಸ್ಪೂನ್ ದಾತು ತುಪ್ಪ ಪಾಡ್ಗ. ಗಟ್ಟಿ ಆವೊಂದು ಬರ್ತದೆ. 2 ಸ್ಪೂನ್ ದಾತು ತುಪ್ಪ ಪಾಡೊಂದುಲ್ಲೆ. ತುಪ್ಪ ಪಾಡ್ದಲ ಮಿಕ್ಸ್ ಮಲ್ಪೊಡು. ತಳ ಬುನ್ನೆಟ ಮಿಕ್ಸ್ ಮಲ್ತೊಂದಿತ್ತುಂಡ ಕೆರೆಂಗದ ಹಲ್ವ ರೆಡಿ ಆಪುಂಡು. ಅಪಗ ಏಲಕ್ಕಿದ ಪೊಡಿ ಪೂರ ಪಾಡೊಲಿ. ದಾಲ ಪಾಡೊಂದು ಸಿಂಪಲ್ ಆದ್ ಹಲ್ವ ಮಲ್ತೊಂದುಲ್ಲೆ ಕಿರಂಗದ. ದ್ರಾಕ್ಷಿ ಗೋಡಂಬಿ ಬಾದಾಮಿ ಪೂರ ಪಾಡೊಲಿ ತುಪ್ಪಡು ಮಿಕ್ಸ್ ಮಲ್ತದು. ಅಂಗನವಾಡಿದ ಬೆಲ್ಲ ಪಾಡಿ ಬೊಕ್ಕ ಒಂಥರ ಚೇಂಜ್ ಆನ್ ಕಲ್ಲರ್. ಶೋಕ್ ಮಲ್ತ್ ಮಿಕ್ಸ್ ಮಲ್ತ ಇಂತನಾಂಡ್. ತುಲಿ ಗಟ್ಟಿ ಆವೊಂದು ಬರ್ತದೆ ಗೈಸ್. ತುಲಿ ನನ ಒಂತೆ ಪೊರ್ತು ಒಂಜಿ 5 ನಿಮಿಷ ಫುಲ್ ಗಟ್ಟಿ ಆಪುಂಡು. ತಲ ಬುದ್ದು ಬರ್ಪುಂಡು. ಅದನಟ ಮಿಕ್ಸ್ ಮಲ್ತೊಂದೆ ಬೋಡು. ನಮಗೆ ಕಾತೊಂದುಲ್ಲಿ ಏತು ಪೊರ್ತು ಅಮ್ಮ ಹಲ್ವ ಕೊರ್ಪೆರ್ ಪಂಡದೆ. ಏತು ಸೂಪರ್ ಬೈದಿನಂದು. ಫುಲ್ ತಲ ಬುಡೋಡು ಒಂತೆ ತಲ ಬುಡೋಂದು ಬರ್ತುಂಡು. ತಲ ಬುದ್ದು ಬರೋಡು. ಪಂಡ ಮಸ್ತ್ ಟೈಮ್ ದೆತ್ತೊಂಡು ಆತೆ ತಿನರೆ ಸೂಪರ್ ಆಪುಂಡು. ಇಂಚ ಮಿಕ್ಸ್ ಮಲ್ತೊಂದು ಬೋಡು. ಅಲ್ಲೊಂಜಿ 5 ನಿಮಿಷ ಬೋಡು. 5 ನಿಮಿಷ ಇಂಚಿನ ಮಿಕ್ಸ್ ಮಲ್ತುಂಡ ರೆಡಿ ಆಂಡ್ ನಮ್ಮನ ಹಲ್ವ ಗೈಸ್. ಹಲ್ವ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪದಂಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಬೊಕ್ಕೊರೆಗ್ಲ ಶೇರ್ ಮಲ್ಪಲೆ. ನಿಕ್ಲ ಸಪೋರ್ಟ್ ಏಪಲ ಇಪ್ಪಡು. ಏಪಲ ವೀಡಿಯೋ ತೂದು ಎಂಕ್ಲ ಸಪೋರ್ಟ್ ಮಲ್ಪಲೆ. ಮಸ್ತ್ ಸುಲಭ ಸುಲಭದನೇ ರೆಸಿಪಿ ಪಾಡೊಂದಿಪ್ಪೆನ್. ಪಂಡ ಎಂಕ್ಲ ಈಸಿ ಆವಡ್, ನಿಕ್ಲೆಗ್ಲ ಈಸಿ ಆವಡ್ ಅತ್ತೆ ಗೈಸ್. ಐಕ್ಕೋಸ್ಕರ ಸುಲಭ ಸುಲಭದನೇ ರೆಸಿಪಿ. ಪಂಡ ಜೋಕ್ಲು ಇಪ್ಪುನಗ ನಮಕ್ ರಪ ರಪ ಆಪಿನ ಅಡಿಗೆನೇ ಎಡ್ಡೆ. ಮಸ್ತ್ ಟೈಮ್ ದೆತ್ತೊಂಡ ಜೋಕುಲ್ಲ ಬುಡ್ಪುಜತ್ತ ಕಿನ್ನಿ ಕಿನ್ನಿ ಇತ್ತಂಡ. ಯಾಲ್ನ ಡಿಸೈಡ್ ಮಲ್ತೆ ಕ್ಯಾರೆಟ್ ಹಲ್ವ ಆಪುನತ್ತೆ ಗೈಸ್. ಅಂಚ ಕಿರಿಂಗ್ದ ದಾಯಿ ಹಲ್ವ ಆಪುಜಿ, ಯಾಲ್ನ ಟ್ರೈ ಮಲ್ತೆ. ಅಂಚನೆ ಸೋಕು ಬತ್ತುಂಡು. ಅಂಚನೆ ನಿಕ್ಲೆಡೆಲ್ಲ ಶೇರ್ ಮಲ್ಪುಗ ಅಂದ್ ಡಿಸೈಡ್ ಮಲ್ತೆ ಗೈಸ್. ನಿಕ್ಲೆಗ್ಲ ತೋಜದ್ ಕೊರಿಯೆ ಕಿರೆಂಗದಲ್ಲ ಹಲ್ವ ಮಲ್ಪೊಲಿ ಅಂದಂದು. 2-3 ನಿಮಿಷ ಯಾವು ತಲ ಬುಡೋ ಒಂದು ಬತ್ತುಂಡು. ಮಾತ್ರ ಕೈಲು ಮಿಕ್ಸ್ ಮಲ್ತೊಂದೇ ಬುಡೋಡು, ಬುಡೊಂದು ಇಪ್ಪಡಪುಂಡು. ಪಂಡ ನಮ್ಮ ಅಂಚಿಂಚಿ ಪೋಪಿಲಕ್ಕಿಜ್ಜಿ ನೆಟ್ ಗ್ಯಾಸ್ ಹಿಡ್ದಿದ್ದು ತಳ ಪತ್ತುಂಡು. ಅದಕ್ಕೋಸ್ಕರ ಇಂಚ ಮಿಕ್ಸ್ ಮಲ್ತೊಂದೇ ಬೋಡು ಲಾಸ್ಟ್ ಮುಟ್ಟಲ. ಪಂಡ ಲೋ ಫ್ಲೇಮ್ ಮುಡ್ದಿಯೋಡು. ಇಂಚ ಲೋ ಫ್ಲೇಮ್ ಮುಡ್ದಿದ್ದು ಮಿಕ್ಸ್ ಮಲ್ತೊಂದುಲ್ಲೆ ತುಲಿ. ಆ ತುಪ್ಪ ಮಿತ್ತು ಬರಡ ಅಪ್ಪ ಆಂಡನ ಲೆಕ್ಕ. ತಳ ಬುಡ್ದು ಬತ್ತುಂಡಲ ಆಂಡನ ಲೆಕ್ಕ. ಒಂತೆ ಪೊರ್ತು ಮಿಕ್ಸ್ ಮಲ್ತನ ರೆಡಿ ಆಂಡ್ ಹಲ್ವ. ತುಳಿ ತಲ ಬುಡೋಂದು ಬರೋದು ಗೇಸ್ಲಿ. ಇಂಚ ತಲ ಬುಡ್ದು ಬರೋಡು, ಅಪ್ಪಗ ಆಂಡನ ಲೆಕ್ಕ. ಜನ ಮಿಕ್ಸ್ ಮಲ್ತೊಂದೇ ಬಿಡೋ ತಲ ಬುಡ್ದು ಬಣ್ಣೇಟ. ಪಂಡ ಹೆಚ್ಚಿನಕ್ಲು ಇಲ್ಲಡಿತ ಕಿರೆಂಗದ ಸೀಸನ್ ಅತ್ತೆ. ಅಪ್ಪಗ ಇಪ್ಪುಂಡು ಹೆಚ್ಚಿನಕ್ಲು ಇಲ್ಲಡ್ ಕಿರೆಂಗ್. ಕಿರೆಂಗಿಡ್ಲ ಹಲ್ವ ಮಲ್ಪೊಲಿ. ಏತ್ ವೆರೈಟಿ ವೆರೈಟಿ ತಿಂಡಿಲ ಮಲ್ಪರೆ ಆಪುಂಡು. ಈ ಈ ಪೊರ್ತನಗ ತುಪ್ಪಡ್ ಮಿಕ್ಸ್ ಮಲ್ತಿನ ಗೋಡಂಬಿ, ದ್ರಾಕ್ಷಿ, ಬಾದಾಮಿ ಪಾಡೊಲಿ. ಯಾನ್ ದಾಲ ಪಾಡೊಂದಿಜ್ಜಿ. ಏಲಕ್ಕಿದ ಪೊಡಿ ಪೂರ ಪಾಡೊಲಿ. ಯಾನ್ ಖಾಲಿ ಸಿಂಪಲ್ ಅದು ತೋಜದ ಕೊರ್ನಿ. ಇಷ್ಟಿತ್ತನ ಪಾಡೊಲಿ, ಇಷ್ಟು ಇಜ್ಜಿನ ಪಾಡೊಂದು ಇಜ್ಜಿ. ಇಂಚನೆ ಸೂಪರ್ ಆಪುಂಡು. ತುಲಿ ಒಂಜೊಳೆ ಗ್ರೈಂಡ್ ಮಲ್ಪನಾಗ ತರಿ ತರಿ ಇತ್ತುಂಡ, ನಮ್ಮ ಮಿಕ್ಸ್ ಮಲ್ಪನಾಗ ಯಾನ್ ಎಂಜ ಮಲ್ತೊಂದು ಇತ್ತುಂಡ ಅಂಡ್ ಸರಿ ಆಪುಂಡು. ಏತು ಶೋಕ್ ಬತ್ತಿನ ಬಂಡದು. ನಾ 2 ನಿಮಿಷ ಬೋಡು. ಫುಲ್ ತಲ ಬುಡ್ದು ಬರ್ಪುನತ್ತೆ ಗೈಸ್ತಲೆ. ಕೆಲವು ತಿನಾರನೆ ಇಷ್ಟ ಆಪುಜಿ ಕೆರೆಂಗ್. ಇಷ್ಟ ಜನಕ್ಕೆ ಇಂಚ ಹಲ್ವ ಮಲ್ತ್ ತಿನ್ನೊಲಿ, ಸೂಪರ್ ಆಪುಂಡು. ತುಲೆ ಗೈಸ್, ಏತು ಶೋಕು ಬೈದಿನ ಬಂಡದು. ಈ ವಿಡಿಯೋ ತೂದು ನಿಕ್ಲ ಹಲ್ವ ಮಲ್ಪಲೆ. ಬೊಕ್ಕ ಎಂಚ ಬತ್ತಿನ ಎಂಕ್ಲ ಪನ್ಲೆ. ಎಂಚ ಬತ್ತಿನ, ನಿಕ್ಲ ಹಲ್ವ ಮಲ್ತಾರ ದಾದಂದು. ಇಂಚ ಮಲ್ತ್ ಕೊರ್ಂಡ ಏನತ್ತ ಹಲ್ವ ಅಂದೆ ಗೊತ್ತಾಪ್ಜಿ ಗೈಸ್. ಮಿಕ್ಸ್ ಮಲ್ತೊಂದು ಬೋಡು ತಲ ಬುಡ್ದು ಬಣ್ಣೇಟ. ಪಂಡ ಅರ್ಜೆಂಟ್ಗೆ ಆಪುಜಿ, ಚೂರು ಸಾವಕಾಸೊಡು ಅವಡು ಹಲ್ವ ಮಲ್ಪೊಡಂಡಲ. ತುಲೆ ಆಂಡ್ ಗೈಸ್, ಇಲ್ಲಿ ಹಲ್ವ ರೆಡಿ ಆಂಡ್. ಇತ್ತೆ ಪ್ಲೇಟ್ ಪಾಡೋಣ್ಗ. ತುಲೆ ತಲ ಬುಡ್ದು ಬೈತುಂತುಲೆ. ತಲ ಬುಡ್ದು ಬರೋಡು ಆಂಡ್. ತುಲೆ ಗ್ಯಾಸ್ಲ ಮೀಡಿಯಮ್ ದೀತಿ, ಗ್ಯಾಸ್ ದಿಯೋಡು. ಮೀಡಿಯಮ್ ಗ್ಯಾಸ್ ದಿಯರಲ್ಲಿ ಒಂಜಿ ಪ್ಲೇಟ್ ಪಾಡೋಣ್ಗ. ಹಲ್ವ ರೆಡಿ ಆಂಡ್ ಗೈಸ್. ತುಲೆ ಈತ್ ಮಲ್ಲ ಒಂಜಿ ಕಿರೆಂಗಿಡು ಈತ್ ಹಲ್ವ ಆಂಡ್ ಗೈಸ್. ತುಲೆ ಬೊಕ್ಕ ನಿಕ್ಲು ಪಾಕ ಮಲ್ಪನ ಅಂಚನೆ ಚಕ್ ಮಲ್ತ ನೋಡು. ಏತ್ ನಿಕ್ಲೆ ಚೀಪೆ ಬೋಡು ತೂದು ಟೆಸ್ಟ್ ಮಲ್ತೊಡು ಆಪುಂಡು. ಪಂಡ ಯಾನ್ ಒಂಜಿ ಕಿರೆಂಗಿದ ಮಲ್ದಿನತ್ತ ಗೈಸ್. ಅಂಚ ಇತ್ತೆ ಒಂತೆ ಮಲ್ದೆ. ನನ್ನ ಹಸ್ಬೆಂಡ್ ಬತ್ತಕ ಎಂಕ್ ಕಡಿಮೆ ಆಂಡ್ ಗಲಾಟೆ ಚರ್ಚೆಲ ಆಪುನಿಲ್ಲಡ. ಐಕ್ಕೋಸ್ಕರ ಒಂತೆನೆ ಮಲ್ತಿನ. ಎಂಚ ಬರ್ಪುಂಡು ದುಕ್ಕಂದು ಸುಪ್ ಎಂಕ್ ಸೂಪರ್ ಆಂಡ್. ಪಂಡ ಯಾನ ಮಸ್ತ್ ದುಂಬುಲ ಟ್ರೈ ಮಲ್ತಿತ್ತೆ, ಲಾಯ್ಕ್ ಬೈದುಂಡು. ಏ ಏತ್ ಶೋಕ್ ಬೈದುಂಡು ಬಂಡದು. ಏನು ಗೊತ್ತಂಡೆ, ಕಿರಿಂಗ್ ದಂದು ಚೂರ್ಲ ಗೊತ್ತಾಪುಜಿ. ನಿಕ್ಲುಲ ಕಿರಿಂಗ್ ಕೊನತ್ನಪ್ಪ ಇಂಚ ಟ್ರೈ ಮಲ್ಪಲೆ. ಟ್ರೈ ಮಲ್ತಕ ಇಂಕ್ಲ ತೆರಿಪಲಿ. ಒಂಜಿ ಕಿರಿಂಗ್ಲ ಈತಾಂಡ್ ಗೈಸ್.